ಹಾಯ್ ಎನ್ನ ವಿಡಿಯೋಗು ಸಪೋರ್ಟ್ ಮಲ್ತಿನ ಮಾತ್ರೆಗ್ಲ ಥ್ಯಾಂಕ್ಸ್ ಪನ್ಪೇನೆ ಅಂಚನೆ ಯಾನಿನ ಒಂಜಿ ಸಮ್ಮರ್ ಡ್ರಿಂಕ್ ಮಲ್ತು ತೋಜಾಂದುಲ್ಲೆ ಈಸಿ ರೆಸಿಪಿಲ ಉಂಡು ಅಂಡ್ ಆತೆ ಹೆಲ್ದಿ ಆಯಿನ ಒಂಜಿ ರೆಸಿಪಿ ಬೊಕ್ಕ ಅವೆನ್ ಎಂಚ ಮಲ್ಪುನ ಪಂದೆ ನಿಗಲು ಒಟ್ಟಿತ್ತೆ ಶೇರ್ ಮಲ್ಪೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದಿಲ್ಲರಂದಂಡ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಿನ್ನ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಅವು ರೆಸಿಪಿನ ಎಂಚ ಮಲ್ಪುನ ಪಂದೆ ನಿಗಲಿಗೆ ಇತ್ತೆ ಪನ್ಪೆ ಎಂಚ ಕಲರ್ಫುಲ್ ಆದ್ ಹೆಲ್ದಿ ಡ್ರಿಂಕ್ ಎಂಚ ಮಲ್ಪುನೊಂದು ತೂಕ ತೂವರೆಗೆ ಮಸ್ತ್ ಶೋಕ್ ಉಂಡು ಒಂದು ಡ್ರಿಂಕ್ಸ್ ಬೊಕ್ಕಲ ಎಡ್ಡೆ ಟೇಸ್ಟ್ ಉಂಡು ಐಕ್ ತುಲೆನ್ ಫಸ್ಟ್ ಒಂಜಿ ಬೌಲ್ಗು ಒಂಜಿ ಕಪ್ಪು ದತ್ತು ಸಾಬುದಾನ ಸಾಬಕ್ಕಿ ಪಾಡೊಂದುಲ್ಲೆ ಅವನು ಒಂತೆ ನೀರು ಪಾಡ್ದು ದೆಕ್ಕುದಿಪ್ಪೆನ್ ತುಲೆ ಎಡ್ಡೆ ಮಲ್ತದು ಕ್ಲೀನ್ ಮಲ್ತಿಗೆ ತೊಂದೆ ತೆನೆಕ್ಕೆನ್ ನೀರು ಪಾಡ್ದು ಬೊದುಲೆರೆ ಬುಡೊಂದುಲ್ಲೆ ಟೈಮ್ ಇತ್ತಿಲಕ ಒಂದೆನ್ನು ಬೊದುಲದಿಗೆ ತೊನ್ನೆ ಒಂಜಿ 2 ಗಂಟೆ ಯಾನ್ ಬೊದುಲದೆ ಅಂಚನೆ ಒಂಜಿ 2 ಸ್ಪೂನ್ ದಾತ್ ಸಬ್ಜಾ ಸೀಡ್ಸ್ಲ ಪಾಡ್ದೆ ಐಕ್ಲ ಒಂತೆ ನೀರು ಪಾಡ್ದು ನೆಲ್ಲ ಬೊದುಲರೆ ಬುಡ್ಪೇನ್ ಒಂದೊಂಜಿ 10 ನಿಮಿಷದುಲೆ ಬೊದುಲುಂಡು ಲಾಯ್ಕಡ್ ಅಂಚನೆ ಒಂಜಿ ಅರ್ಧ ಗಡಿ ದಾತ್ ತಾರೈ ಪಿರೆದ್ಗೆ ತೊಂದೆ ನೆತ್ತ ಪೇರ್ ದೆಪ್ಪರೆ ಉಂಡು ಮಿಕ್ಸಿ ಜಾರ್ ಪಾಡ್ದು ಕಡೆದ್ ಪೂರ ರೆಡಿ ಆತುಂಡು ಇತ್ತೆ ನೆತ್ತ ಪೇರ್ ದೆಪ್ಪುಗ ಪೇರ್ ದೆತ್ತದು ಕಡಾಯಿಗ್ ಪಾಡ್ದು ದೀತೆ ಅನ್ನೊಂದೇನು ಗ್ಯಾಸ್ ಆನ್ ಮಲ್ಪೈತೆ ಇತ್ತೆ ಸಾಬುದಾನಲ ಲಾಯ್ಕ್ ಬೊದುಲ್ದುಂಡು ಅಂಚನೆ ಸಬ್ಜಾ ಸೀಡ್ಲ ಲಾಯ್ಕಡ್ ಬೊದುಲ್ದುಂಡು ಇತ್ತೆ ಪೇರು ಬೆಚ್ಚಗು ದೀತದೆ ಅವು ಎಂಚ ಉಂಡು ಪಂತೋಜಾವೆ ಒಂಚ ಕನ್ಸಿಸ್ಟೆನ್ಸಿ ಬೋಡು ಪಂದ್ ಇಂತೆ ಎಂಚ ಬೋಡು ನೆಟ್ ದಪ್ಪ ಪೇರು ನೀರು ಪೇರು ಒಟ್ಟಿಗೆ ಮಿಕ್ಸ್ ಮಲ್ದೆಯಾನ ಇತ್ತೆನೆಕ್ಕೆ ಯಾನ ತೀಪೆಗ್ ಸಕ್ಕರೆ ಆ್ಯಡ್ ಮಲ್ತೊಂದುಲ್ಲೆ ಒಂಜಿ ಕಪ್ಪು ದಾತ್ ಸಾಬುದಾನ ಓ ಕಪ್ಪುಡಿಗೆ ತೊಂದೆ ಅವೇ ಕಪ್ಪುಡು ಒಂಜಿ ಕಪ್ಪು ದಾತ್ ಸಕ್ಕರೆ ಎಲ್ಲ ಪಾಡೊಂದುಲ್ಲೆ ಇತ್ತೆ ಒಂದು ಸಕ್ಕರೆ ನೀರನ್ನ ಮುಟ್ಟ ಸರಿ ಮಿಕ್ಸ್ ಮಲ್ಪುಗ ಒಂದಿನ ತಾರೆದ ಬೇರ್ಲ ಮಸ್ತ್ ತಂಪು ಅಂಚದ ತಾರೆದ ಪೇರು ಯೂಸ್ ಮಲ್ತೊಂದುಲ್ಲೆ ಯಾನ್ ತುಲೆ ದೊಡ್ಡ ಕುದಿ ಬರೊಂದುಂಡು ಉಂದು ಗಿಲ ಮುಲು ಸೆಂಟಡ್ ಗೊತ್ತಾಪುಂಡು ಕುದಿ ಬರ್ಪಿನ ಇತ್ತೆ ನನಿತು ದೀತಿನ ಸಾಬುದಾನ ನೆಕ್ ಪಾಡೊಂದುಲ್ಲೆ ಯಾನ್ ಸಾಬುದಾನ ಪಾಡ್ದ ಬೊಕ್ಕ ಇಂಚ ಮೂತೊಂದು ಇಪ್ಪೊಡಾಪುಂಡು ಇಚ್ಚಿಂಡ ಅಡಿಟು ಪೋದು ಕುಲ್ಲುಂಡು ಅದಾಗ ಒಂಥರ ಅಂಟಿಲಕ್ಕ ಆಪುಂಡು ಬಾಜನಗ್ ಚದು ಸರಿ ಇಂಚ ಮಿಕ್ಸ್ ಮಲ್ತೊಂದು ಇಪ್ಪಲೆ ಒಂದೈತೆ ಕಣ್ಣು ಬುಡ್ನ ಮುಟ ಪಂಡ ಟ್ರಾನ್ಸ್ಪರೆಂಟ್ ಆನ ಮುಟ ಒಂದು ನಿಕಲೆ ತೂವನಗ ಸಿಂಪಲ್ ರೆಸಿಪಿ ಆದಿಪ್ಪು ಅಂಡ ಒಂದು ಜೀವಗ ಒಂಥರ ತಂಡ ಆಪುಂಡು ಒಂದೊಂದೆ ಕುದಿ ಬರೊಂದುಂಡು ಒಂದೊಂದೆ ದಪ್ಪ ಒಂದು ಬರ್ಪುಣೊಂದು ಒದ್ದಿ ಒಂದು ಇತ್ತಿಲಕ್ಕನೆ ನಿಕ್ ಪೆತ್ತದ ಪೇರು ಹಿಡ್ದು ತಾರೆದ ಪೇರು ರುಚಿಲ ಎಡ್ಡೆ ಆಪುಂಡು ಬೊಕ್ಕ ಹೆಲ್ದಿಲ ಅಲ್ಲೈತೆ ಕುದಿ ಬತ್ತುಂಡು ಒಂದೊಂದೆ ದಪ್ಪ ದಪ್ಪಲ ಆವೊಂದು ಬತ್ತುಂಡು ರೆಡಿ ಆವೊಂದು ಬತ್ತುನುಂದು ಗ್ಯಾಸ್ ಆಫ್ ಮಲ್ಪೆ ಇತ್ತೆ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಯಾನ್ ಒಂಜಿ ಇನ್ನ ಬೌಲುಗು ಇಂಕ್ ಇತ್ತೆ ಏತ್ ಬೋಡು ಆತ್ ರೆಡಿ ಮಲ್ಪರೆ ದಕ್ಕ ಯಾನು ದೆಪ್ಪು ಅಂತೆ ಗೆತ್ತದು ಒಂದೇನು ಅಂತೆ ಚಪ್ಪಾರೆ ಬುಡೋಡು ಒಂದು ಹದೋಟು ಚಪ್ಪೆ ಆತನ ಇತ್ತೇನು ಒಂದಿನ ಫ್ರಿಜ್ ಹಿಡ್ದಿದ್ದು ಅಂತೆ ತಂಡ ಮಲ್ತದ ಗೆತ್ತೊನ್ವೆ ಒಂದು ತುಲೆ ತಂಡ ಆತುಂಡು ತಂಡ ಆವಡು ತಂಡ ಎಂಡ ಪರ್ರೆಗ್ ಎಡ್ಡೆ ಆಪುಂಡು ಬೆಚ್ಚ ಬೆಚ್ಚ ಇತ್ನೆಡ್ದು ಇತ್ತೆ ಅನ್ನಕ್ಕೆ ಒಂಜಿ 2-3 ಸ್ಪೂನ್ ದಾತ್ ರೂ ಅಬ್ಸ ಪಾಡೊಂದುಲ್ಲೆ ಒಂದುಲ ಮಸ್ತ್ ತಂಡ ಜೀವಗ್ ನೆಟ್ಟೆ ಕೆಲವು ರೆಸಿಪಿ ಮಲ್ದೆ ನಿಕುಲು ತೂತು ಜರಂಡ ತೂಲೆ
ಮಸ್ತ್ ದೆಂಬುದ ಪೊರ್ತುಗು ಉಂದೆನ್ ಪರೋಡು ಒಂತೆ ಒಂಜಿ ಗ್ಲಾಸ್ ನೀರಿಗ್ ಉಂದೆನ್ ಪಾಡ್ ಮನ್ಪುರೆ ಸಕ್ಕರೆ ಆ್ಯಡ್ ಮಲ್ಪೊಡು ಪಂದಿಜ್ಜಿ ಪಂಡ ಇಂಚನೆ ಪರಂಡನೆ ಎಡ್ಡೆ ಸ್ವೀಟ್ ಉಪ್ಪುಂಡು ಬೊಕ ಜಾಸ್ತಿ ಸ್ವೀಟ್ ಬೋಡಂದಾಂಡ ಮಾತ್ರ ಸಕ್ಕರೆ ಆ್ಯಡ್ ಮಲ್ಪುಲೆ ಮಿಕ್ಸ್ ಮಲ್ತೆ ನೆಟ್ಟ್ ಆತೊಂಜಿ ಕಲರ್ ಇಜ್ಜಿ ಒಂಜಿ ಡ್ರಾಪ್ಸ್ ಫುಡ್ ಕಲರ್ ಯೂಸ್ ಮಲ್ತೊಂದುಲ್ಲೆ ಹೆಲ್ದಿ ಡ್ರಿಂಕ್ ಫುಡ್ ಕಲರ್ ದಾಯೆ ಯೂಸ್ ಮಲ್ತೇನೆಂದಿನ್ನಾರ್ ನಿಕುಲು ಒಂದು ಹೆಲ್ದಿ ಡ್ರಿಂಕ್ ನಿಕುಲು ಸ್ಕಿಪ್ ಮಲ್ಪೊಲಿ ಉಂದೆನ್ ಕಲರ್ ತೂವರೆದಕ್ಕ ಒಂಚೂರು ಡಾರ್ಕ್ ತೋಜೋಡು ಪಂದೆನ್ ಫುಡ್ ಕಲರ್ ಆ್ಯಡ್ ಮಲ್ತೀನಿ ನಿಕುಲು ಉಂದೆನೆ ಸ್ಕಿಪ್ ಮಲ್ಪುಲೆ ಇಂಚನೆ ಒಂದೇಟ್ದಲ ಟೇಸ್ಟ್ ಪರಕ ಆಪುಜಿ ಗ್ಲಾಸ್ಲ ರೆಡಿ ಮಲ್ದೆಯನ್ ಐಕ್ ಸಬ್ಜಾ ಸೀಡ್ ಪಾಡೊಂದುಲ್ಲೆ 2 ಗ್ಲಾಸ್ಗ್ಲ ಒಂಜಿ 2 ಸ್ಪೂನ್ ದಾದ್ ಪಾಡೊಂದುಲ್ಲೆ ಫುಡ್ ಕಲರ್ ಪಾಡಂದೆಲ ನಿಕುಲು ಯೂಸ್ ಮಲ್ಪೊಲಿ ಇತ್ತೆ ಒಂದು ಸಮ್ಮರ್ ಡ್ರಿಂಕ್ ಗ್ಲಾಸ್ ಪಾಡುವೆನ್ ಇಂಚ ಲಿಕ್ವಿಡ್ ಐಟಮ್ ಒಂಥರ ಮಸ್ತ್ ತಿಕ್ಕಾದ್ ಇಪ್ಪರೆ ಬಲ್ಲಿ ಮಸ್ತ್ ದಪ್ಪ ಇಪ್ಪರೆ ಬಲ್ಲಿ ಎಡ್ಡೆ ಆಪುಜೊಂದು ಪರ್ರೆಗ್ ಇಂಚನೆ ಜ್ಯೂಸ್ ಎಂಚೆಪ್ಪುಂಡು ಆ ಕನ್ಸಿಸ್ಟೆನ್ಸಿಡ್ ಇಪ್ಪೊಡುಂದು ಸಾಬುದಾನ ಬೊಕ ರೂಅಬ್ಜಾ ಡ್ರಿಂಕ್ಸ್ ಎನ್ನ ಸಮ್ಮರ್ ಡ್ರಿಂಕ್ ರೆಡಿ ಆಂಡ್ ತೂವರೆಗ್ಲ ಪೊರ್ಲು ತೋಜುಂಡು ಪೊರ್ಲುಗೋಸ್ಕರ ಫುಡ್ ಕಲರ್ ಆ್ಯಡ್ಲ ಮಲ್ದೆನೆಕ್ ಇಜ್ಜಿಂದಂಟಲ ಲೈಟ್ ಕಲರ್ ಬರ್ಪುಂಡು ರೂಅಬ್ಜಾ ಪಾಡ್ನ ನಿಕುಲ ಇಂಚ ಟ್ರೈ ಮಲ್ತುದು ತೂಲೆ ಅಂತೆ ಪರ್ದ್ ಕೂಲ್ ಆದಿಪ್ಪುಲೆ ಎಂಕ್ಲ ಒಂದು ಮಸ್ತ್ ಇಷ್ಟ ಆಂಡ್ ಬೊಕ ಸಬ್ಜಾ ಸೀಡ್ಲ ಮಸ್ತ್ ತಂಡ ಇಪ್ಪುಂಡು ಚದ ತಂಡ ಎರೆಗ್ ಇಷ್ಟ ಆಪುಂಡು ಅಕುಲು ಒರ ಇಂದೆನ್ ಟ್ರೈ ಮಲ್ತುದು ತೂಲೆ ನಿಕ್ಲೆಗ್ ಒಂದು ಇಷ್ಟ ಆದಿಪ್ಪುಂದು ಎನ್ನುವೆ ಯಾನ್ಲ ತುಲೆ ಎನ್ನ ಸಮ್ಮರ್ ಡ್ರಿಂಕ್ ರೆಡಿ ಆತುಂಡು ಒಂದು ಎಂಚ ಆತುಂಡು ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ನಿಕುಲ್ನ ಒಂದೆನ್ ಟ್ರೈ ಮಲ್ಪುಲೆ ಹೆಲ್ತ್‌ಗ್ ಮಸ್ತ್ ಎಡ್ಡೆ ಆಪುಂಡು ಕೂಲ್ ಆಪುಂಡು ಒಂಥರ ಒಂಜಿ ಲಿಕ್ವಿಡ್ ಐಟಮ್ ನಮ ಇತ್ತೆ ಜಾಸ್ತಿ ಅದ ಲಿಕ್ವಿಡ್ ಐಟಮ್ ಜಾಸ್ತಿ ಸೆಕೆಗ್ ಪಂಡ ಬಾಡಿಡ್ ನೀರ್ದಂಶ ಜಾಸ್ತಿ ಆದಿಪ್ಪುಂಡು ಅಂಚ ಯಾನ್ ಒಂದೆನ್ ಟ್ರೈ ಮಲ್ದೆ ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಅವೆನ್ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿಲುಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.